ಹಾಯ್ ಗಾಯ್ಸ್, ಮತ್ತೆ ನಮಸ್ಕಾರ. ವೆಲ್ಕಮ್ ಬ್ಯಾಕ್ ಟು ತುಳು ಯೂಟ್ಯೂಬ್ ಚಾನಲ್. ಸೊ ಇನಿ ಪೋಂದುಲ ಎಂಕ್ಲ ಒಂಜಿ ಭಜನಾ ಮಂಡಳಿ ಇನಿ ಸಾಮೂಹಿಕ ಶನೀಶ್ವರ ಪೂಜೆ ಬೊಕ್ಕ ನಿಶಿಪುರ್ನ ಭಜನಾ ಕಾರ್ಯಕ್ರಮ ಉಂಡು ಪಡ್ಡ ನಡ್ಕಂದು. ಸೊ ಅಡೆ ಪೋಂದುಲ. ಸೊ ವಿಡಿಯೋ ತೂಲೆ ಏರ್ಲ ಸ್ಕಿಪ್ ಮಾಡ್ಕೊಡ್ತೀವಿ ಫಸ್ಟ್ ಲಾಸ್ಟ್ ಮುಟ್ಟ ತೂಲೆ ಬೊಕ್ಕ ಏರ್ಪುರ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದಿಯಾರ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಲೈಕ್ ಮಲ್ಪ್ಲೆ, ಕಾಮೆಂಟ್ ಮಲ್ಪ್ಲೆ ಬೊಕ್ಕೊಂಜಿ ಐಟೊಂಜಿ ಎಂಕ್ಲ ಅರುಣ್ ಕುಮಾರ್ ಪುತ್ತಿಲ ಆರ್ನ ಬರೋದಿಲ್ಲೇರು. ಸೊ ವಿಡಿಯೋ ಏರ್ಲ ಸ್ಕಿಪ್ ಮಾಡ್ಕೊಡ್ತಿ ಪಂದು ಈ ಲಾಗ್ನು ಸ್ಟಾರ್ಟ್ ಮಾಡ್ತೊಂದಿಲ್ಲ ಮಲ್ಪುರ್ വേണണ്ണ എഞ്ചില്ലേ? ആ നാളെ ഓടുന്നില്ലായിരുന്നു. താര വെച്ചാ ഇത് സത്യം. இந்த ஏக்கலாம் ಇಷ್ಟಪಟ್ಟೆ ಏಕಲ್ಲ ಮೈಂಡ್ ತುಂಬುದ ಇತ್ತಲೇ ಇತ್ತ ಬೇತೆ ಹುಡುಗರು ಟ್ರಾನ್ಸ್ಫರ್ ಆಗ್ತಾರೆ ಕಾಸರಗೋಡು ಬೇರೆ ಸುಪ್ರೇಸರ್ ಅದು ಹದಿನೇಳು 24 ವರ್ಷ ಬೇರೆ ಇತ್ರ ఒక మేరలో 4 ವರ್ಷ ಇತ್ತೀರಿ ಅದೇ ಅವೆ ಆರೋಗ್ಯ 4 ವರ್ಷ ಕಾರ್ಯದರ್ಶಿ ಆದಿತ್ಯರಿ ಭಜನಾ ಮಂಡಳಿಲಿ ಈ ವರ್ಷದ ಅಧ್ಯಕ್ಷರು ಬೇರೆ ఒక పల్లె ఈ రోజు ఎక్స్పీరియన్స్ ఎంచా భజన వంటలు ఈ రోజు అలా ఎసుదరంలో వచ్చారు. వీడియో
ಮುಳುಗೈತೆ ಬಾರ್ದು. ಫೈನಲಿ ಈ ನಾವು ರಿಲೇಟ್ ಮಾಡ್ತಿದ್ರೆ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತೀರಾ, ಸಬ್ಸ್ಕ್ರೈಬ್ ಮಾಡ್ತೀರಾ, ಶೇರ್ ಮಾಡ್ತೀರಾ, ಲೈಕ್ ಮಾಡ್ತೀರಾ, ಕಾಮೆಂಟ್ಸ್ ಮಾಡ್ತೀರಾ. ಬಾಯ್ ಬಾಯ್. ನೆಕ್ಸ್ಟ್